బుడ్ల భూమి డావుల్లా భూమి బుడ్ల శతపాతాలు డావుల్లా శతపాతాల బుడ్ల కల్లగుండె డాల కల్లగుండె బుడ్ల ఏరి కొడియడి డాల ఏరి కొడియడి బుడ్ల చపడ ಎಂಚ ವಿಷನ ಅಮೃತನ ಪಾಪನ ಪುಣ್ಯನ ಮಿತ್ತು ಕೊಲ್ಪೆ ತಿರ್ತದಂಟಿರ್ದು ಬೋವೆ ಪೂರ ಅಪೂರ ಆದು ಬೋವ ಅಪೂರ ಪೂರ ಆದು ಬೋವ ಈ ಮಣ್ಣಗೊಂಜಿ ಅಪವಾದ ಎಂಕೊ
ಅಪ್ಪ ಬರೆದು ಕೊಟ್ಟಿದ್ದಕ್ಕಪ್ಪ. ಹೇಳ್ತೀಯ ರಕ್ತೇಶ್ವರಿಗೆ
ನನ್ನ ಕಾಲಾದಿಪೋದು ವರ್ಷಾದಿ ಬನ್ನಗ ವರ್ಷಾದಿಪೋದು ಕಾಲಾದಿ ಬನ್ನಗ ವರ್ಷಂ ಪ್ರತಿ ಕೊರ್ಪುನ ಚಿತ್ರ ಸೇವೆಗೆ ಬನ್ನಗ ಗ್ರಾಮದ ಮಲ್ಲ ಮಹಲಿಂಗೇಶ್ವರ ಮಹಾಗಣಪತಿ ದೇವರಿಗೂ ತರಿಣ ತಗ್ಗಾದ ಮಾಗಣದ ದುರ್ಗಾ ಪರಮೇಶ್ವರಿ ದೇವರಿಗೂ ವಂದನೆ ಮಲ್ತೊಂದು ಒರಿಪಪ್ಪುನ ಆಧಾರನು ಪತ್ತೊಂದು ಜಾಗದ ನಾಗಬ್ರಹ್ಮರಿನ ಚಿತ್ತ ಸಲಿಪ ಒಂದು ತರಿಟ್ಟು ತುಂಬುಂಡ ದೇವಿರು ಬುಗ್ಗೆಂಡು ತುಂಬುಂಡ ದೈವ ಪೆದ್ದುಂಡ ಅಪ್ಪೆ ತಾಂಕಂಡ ತಮ್ಮಲೆ ಪಂಪಾ ಒಂದು ಬತ್ತಿನ ಚಿತ್ತಿನ ಆದಿಮಾಯೆ ಓಂಕಾರ ಸ್ವರೂಪಿ ನಾಗಮಾಣಿಕ್ಯಗೆ ಸರಿಸಮಾನವಾಯಿನ ಚಿತ್ತನ ದೇವಗು ಎಂಕುಲೊಂಜಿ ರಾಜ್ಯ ಕೂಡುದು ಕೊರುವೈಲ್ದ ಗ್ರಾಮಸ್ಥರು ಕೂಡುದು ಮಲ್ಪುಣ ಚಿತ್ತನ ಭಕ್ತಿದ ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ರಕ್ತೇಶ್ವರಿ ನನದಾನ ಎಂಕಲ್ಲ ಹಿರಿಯಾಕುಲು ಮಲ್ತಿನ ಚಿತ್ತನ ಪುಣ್ಯದ ಫಲನ ಅತಿ ಎಂಕಲ್ನ ಪೂರ್ವ ಜನ್ಮದ ಪುಣ್ಯದ ಫಲನ ದಾನ ಈ ಮಣ್ಣಿಡು ಬತ್ತದ ಬಲತಕ್ಕಾರದ ಉಂಗೋಷ್ಟನು ಊರಿಯ ಎಂಕಲ್ಲ ಕೈಟು ಒಂಜಿಕೊಂಡೆ ಪೇರಿನ್ಲ ಒಂಜಿ ಮುತ್ತಿನ ದೀಪನ್ಲ ಬೆಳಗ ಒಂದು ಬತ್ತ ಆಯ್ತಾ ಪಲಟು ಈ ಮಣ್ಣಿಗೆ 10 ಭಕ್ತರು ಬತ್ತೇರು 10 ಭಕ್ತರು ಕರಿಯರು ಸಹಸ್ರ ಭಕ್ತರು ಬತ್ತೇರು ಅಕಲ್ನ ಕಷ್ಟನು ನಿವಾರಣೆ ಮಲ್ಪಾದು ಸರ್ವ ಭಕ್ತರೆಲ್ಲ ಕಾತೊಂದು ಬತ್ತ ನನ್ನ ಧರ್ಮನೇ ಅಧರ್ಮ ಆಪುಣ ಚಿತ್ತನ ಕೊರ್ತು ಆದಿನಾರಾಯಣ ದೇವರ ಚಿತ್ತ ಸೆಲಿಯರು ಏಳ್ವೇರೆ ದೇವಿನ ಕುಲು ಮಿತ್ತ ಮೇಗೆ ಲೋಕ ಕೊಡುದು ತೀರ್ಥ ಭೂಮಂಡಲಕ್ಕೂ ಬತ್ತೇರು ಸೀಮೆಡು ನನ್ನ ಭಾನುಸೇನವನ ಮಗಲಾದ ಹೊರ ತೇಲ್ತಿರ್ದು ಹೊರ ದುಲ್ತಿರ್ದು ಮಾಯಡು ಮಾಯಕನು ತೋಜಾದ ಕೊರಿಯ ಬಡಕಾಯಿ ರಾಜ್ಯದ ಕಟ್ಟು ಬಡಕಾಯಿ ಗೋಕರ್ಣ ಸೋಮನಾಥ ದೇವರನ ಕಟ್ಟು ಬಡಕಾಯಿ ಗಂಗೆಡದನ ಗಂಗೆ ಮದಿಮಾಲು ಗೌರಿ ಮದಿಮಾಲು ಪಂಪಿನ ಚಿತ್ತನ ಕಟ್ಟು ಅಕಲ್ನ ಬಿನ್ನಡಾವನ್ಲ ಕಂಬೇರ್ಲು ಪಂಪಿ ಬಿನ್ನಡಾವನ್ಲ ಕಂಬೇರ್ಲು ಪಂಪಿ ಬಿನ್ನಡಾವನ್ಲ ಕಾನತ್ತೂರ ಚಾವಡಿ ಪಂಪಿ ಬಿನ್ನಡಾವನ್ಲ ಆ ಕಟ್ಟು ಬುಡ್ನಾಗ ನನ್ನ ಇನ್ನೊಂಜಿ ಸೀಮೆ ಗ್ರಾಮ ರಾಜ್ಯ ಗುತ್ತು ಬರ್ಕೆ ಬಣ್ಣದ 7 ಪ್ರಾಯದ ಪತ್ತಿನ ಎಲ್ಪ ಪ್ರಾಯ ಮುಟ್ಟ ಸರ್ವೇರಿನ್ಲ ಕಾತೊಂದು ಬತ್ತ ನನ್ನ ದಾನೆ ಇನಿತಾತ ದಿನೊಟ್ಟು ಶುಭಗಳಿಗೆ ಇಂದುವೇ ಎಡ್ಡೆಗಳಿಗೆ ಇಂದುವೇ ಶುಭ ಮುಹೂರ್ತ ಮೂಟಾಯಿಡು ಕರ್ತವ್ಯರು ಬಡ್ಡಾಯಿಡು ಕರ್ತವ್ಯರು ಮೂಟಾಯಿಡು ಕುಕ್ಕೆ ಸುಬ್ರಾಯ ದೇವರು ಬಡಕಾಯಿಡು ಕೋಟೇಶ್ವರ ದೇವರು ತೆನ್ಕಾಯಿಡು ನೀಲೇಶ್ವರ ದೇವರು ಪಂಪಿ ಭಿನ್ನಮಲ್ತೊಂದ್ಲ ಪಟ್ಟೆ ಪಟ್ಟೆ ಪಿಂಗಾರ ಸಿಂಗಾರಡು ಮದಿಮಾಳ ಸ್ವರೂಪಡು ರಾಜ್ಯದ ಕೊಳುಕು ಬರ್ಪಡಿಸಿದ ವೇಳ್ಯ ಗಳಿಗೆ ವಿಷಗಳಿಗೆ ತಂಡ ಐನು ಪ್ರತ್ಯಪಾರಾದ ಕಡಪ ರಾಜ್ಯವು ಬಾಡ್ಲ ನೂಲುಪಾಲು ಬ್ರಹ್ಮಸಭೆ ಅಕಲ್ನ ಭಿನ್ನಡಾವನ್ಲ ಜೈನ ಮಡಸ್ಥಾನದ ಭಿನ್ನಡಾವನ್ಲ ಗೊತ್ತು ಬರ್ಕೆ ಅಕಲ್ನ ಭಿನ್ನಡಾವನ್ಲ ದೈವನೇ ಗಗನ ಮಾರ್ಗೋಡು ಸಂಚರಿಪಿನ ದೈವೈ ಆಕಾಶ ಬುಡ್ಲ ಭೂಮಿ ಡಾವನ್ಲ ಭೂಮಿ ಬುಡ್ಲ ಶತಪಾತಾಳುಡಾವನ್ಲ ಶತಪಾತಾಳ ಬುಡ್ಲ ಕಲ್ಲಗುಂಡ್ಯಡಾಲ ಕಲ್ಲಗುಂಡೆ ಬುಡ್ಲ ಏರಿಕೋಡಿಯಡಿಟಾಲ ಏರಿಕೋಡಿಯಡಿ ಬುಡ್ಲ ಜಪುಡಾಯಿ ಬಾಲಬಂಡಾರುಡಾಲ ಜಪುಡಾಯಿ ಬಾಲಬಂಡಾರ ಬುಡ್ಲ ಬಂಡಿ ಬಾರಿಡಾಲ ನನ್ನ ಕೊರಿ ಎಣ್ಣೆಡು ಮೀಪಾಯಿ ನೀರುಡು ಲೆಪುಡಾಯಿ ವೀರಡು ಬರೆಪಾಯಿ ಮಂಡಲಡು ಪೂರ್ತಿ ಗಕ್ಕರಡು ವಂಚನೆಯ ಒಂದಿಂಚಿತ್ತ ಇಸಮಕ್ಕಲ್ದ ಬಿತ್ತಲ
ಬಲ್ಲೆ ಬಲ್ಲೆ ನೀನು ನಿಂತ್ಕೊಂಡು ಜಾಸ್ತಿ ಅಲ್ಲ ದೊಡ್ಡ ಮತ್ತೆ ನಿಲ್ಸಿ ಲಾಸ್ಟಿಗೆ ಹಾಕಿಲ್ಲ ಮಾಲೆ ಕಿರಾನ್
ಚೂರು ಪಿರಪ್ಪ ಬಲೆ ಏನಪ್ಪ ಮತ್ತೆ ಪಿರಪ್ಪ ಅನಲ್ಲ ಪೋಯ್ ಪೋಯ್ ಅನಲ್ಲ ಓ ಬಲ್ಲು ನಡೆಬಿಟ್ಟೆ ಅಂತಲೇ ಸ್ವಾಮಿ ಸತ್ಯನೇ ನನ್ನ ಕಾಲ ಅದ್ದ ಕಟ್ಟು ವರ್ಷ ಅದ್ದ ಮೆಚ್ಚಿಡು ಒರುವಾರಡು ಗಗ್ಗಾರದ ಹೆಚ್ಚಿಡು ಬತ್ತೊಂಡ ಇರುವಾರಡು ಅಂಚನೆ ಅಗ್ನೀಶ್ವರಿಯ ಪಂಪುಣ ಅಗ್ನಿನ ಧಾರಣೆ ಮಲ್ತೊಂದು ಅಗ್ನಿಡ ಆವೇಶಗೂ ಬತ್ತೊಂಡ ಅಂಚನೆ ಅಂಗಶುದ್ಧ ಆವೊಂದು ಅಣಿಕಟ್ಟದ ಐತ ಸಿರಿಕೂಟ ಸಿಂಗಾರಡು 442 ಆಯುಧ ಓಂಕಾರ ಸ್ವರೂಪಡು ರಾಜ್ಯದ ಕಳಕು ಜಪ್ಪುಣಂಚಿತ್ತನ ವೇಲ್ಯ ಗಳಿಗೆಡು ವಿಷಗಳಿಗೆ ಇತ್ತಂಡ ವಿಷಬಾನುಡು ನಲ್ಪುಣಂಚಿತ್ತನ ಗರುಡನ ಬಾಯಿಗೆ ಪಾಡ್ದು ರಾಜ್ಯ ದೈವದೇವರನ ಪಾದನು ಪತ್ತೊಂದು ಅಮೃತನು ಸಿದ್ಯೋಗ ಮಲ್ಪಾದ ಕೊರ್ದು ಅಮೃತ ಗಳಿಗೆಡು ನಿನ್ನ ಮುಂಬಾಗುಡು ಒಂತಾಯಿಂಚಿತ್ತಿ ಅಪ್ಪೆ ಪೆದ್ದಿ ಬಾಲದ ಮಿತ್ತ ಸಂಪೂರ್ಣ ಆವೇಶನು ಕೊರ್ದು ಏರಿಂಚಿತ್ತಿ ಅಣಿತ ಮಿತ್ತಲ ಮೊಗತ್ತ ಮಿತ್ತಲ ಪತ್ತಿಂಚಿತ್ತಿ ಆಯುಧದ ಮಿತ್ತಲ 14 ಕಲಿ ಪರಿಪೂರ್ಣ ಆವೊಂದು ನೇಮದೆತ್ತಿಡಾವಲ್ಲ
ಎನ್ನ ರೆಂಗದಡಿತ ಪಾಪದ ಕುಲಕೋಟಿ ಗುಡ್ಮ ಸಮಸ್ತ ಸರ್ವೇರ್ಲಂದು ಸಂಸಾರ ನೂಲು ಪಾಲು ಬ್ರಹ್ಮಕುಲ ಸಮಸ್ತ ಸರ್ವೇರ್ಲಂದು ಸಂಸಾರ ನಾರಾಯಣ ಕಟೇಕ್ಷಮಲ್ಲ ಮಾಶೇಷ ತುಂಬುದನ ಮಣ್ಣದ ಬೋಗೊಡ್ದು ಮಿತ್ತು ಮೇಗಿಲೋ ಕಪ್ಪುಂಡೆ ತೀರ್ಥಭೂ ಮಂಡಲುಗೆ ಜತ್ತುಂಡೆ ಹಲವಾರು ತಿಕಡೆ ಕೆಲವಾರು ಪುಂಚೊಲೆನೆ ನಿರ್ಮಾಣ ಮಲ್ಪ ಒಂದು ಬೈದರ ಚಿತ್ರ ಬೇಲ್ಯ ಮೂಡ್ತದ ಗಲಿಗೆ ಯೋಗತ್ತನಂಚತ್ತನ ರಾಜ್ಯ ನಿಖಲು ಭಾಗ್ಯತ್ತನಂಚತ್ತನ ದೈವತಾನಂದ ಬಂತು ನಕ್ಷತ್ರ ಲೆಕ್ಕಾಚಾರನು ಮಲ್ಪ ಒಂದು ಬೈದ ನಕ್ಷತ್ರ ಮೂರ್ತದ ಗಲಿಗೆ ಈ ಬರ್ತ ಸಂದರ್ಭದ ಪ್ರಕಾರವಾದ ನಮ್ಮ ರಾಜ್ಯದ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರನ್ನ ಚಿತ್ತ ಅವೇ ಪ್ರಕಾರವಾದ ವರ್ತಿ ಉಳ್ಳಾಲ್ದಿನ ಮಾತ್ಮ್ಯದ ಕಲೆ ನಾಗಬೆಮ್ಮೆರ್ನ ಪಂಥ ಸರ್ವಶಕ್ತಿನ ಆಧಾರನು ಮತ್ತೊಂದು ನಿಖಲ ಪೂರ್ವ ಹಿರಿಯರ್ನ ಧರ್ಮದ ಗುಣನು ಈ ಬರ್ತುಡುದುಂಬುದು ಒಂದು ಈ ಬರ್ತು ಸಂದರ್ಭದ ಪ್ರಕಾರವಾದ ನಿಖಲ ಪೂರ್ವಜರಿಗೆ ದಾಣಿ ಭಾಷೆ ಕೊಡ್ತೆ ಪತ್ತೆ ಸಲಲ್ ಪೂಪತ್ತದು ಪತ್ತು ಮದಿಪು ಮದಿತರಡ ನಿಖಲ ಮದಿಪುನ್ನ ಉಲ್ಲಂಘನೆ ಮಲ್ಪಂದೆ ಮಾಯಪ್ರಬಾಲ ಒಂದು ಬರ್ಪೆ ಬನ್ಪು ನಂಚಿತ್ರ ಲೆಕ್ಕಾಚಾರ ಕೊಡ್ತು ನಂಚಿತ್ರ ಭಾಷೆ ಆ ಭಾಷೆಗೆ ದೋಷ ಮಲ್ಪಂದನ ಕೈ ನಿತಾತ ದಿನಕ್ಕೂ ಮಾಯಪ್ರಬಾಲ ಒಂದು ಬೈದು ನಕ್ಷತ್ರ ಮೂರ್ತ ಕೋಡೆದಾತ ದಿನಕ್ಕೂ ಪತ್ತು ಬಾಲ್ ಭಂಡಾರ ತರೆಪುದೆ ಬೆರಿಪುದೆ ಕೈಪುದೇನು ಭತ್ತ ಒಂದು ಪೂಜೆ ಪುರಸ್ಕಾರನು ಯೋಗಜ್ಞಾನ ಮಾತ ಮಲ್ಪ ಒಂದು ನಾಗದೇವರಿಗೆ ತನು ತಂಬಿಲನು ಮಾತ ಮಲ್ಪ ಒಂದು ಬೈದ ನಕ್ಷತ್ರ ಮೂರ್ತದ ಗಲಿಗೆ ಐತ ಬಿರೋಡು ಮಾಮಲ್ಲ ವಂಚಿತ್ರ ಎಂಕಲ್ಲ ಪತ್ತು ಬಾಲ್ ಭಂಡಾರ ಪಾಡಿಕೊಂತಾಲು ಎಪಡಾದಿ ಕೊರ್ಲೆ ಕಾಂಡ ನೂಲು ಪಾಲು ಬ್ರಹ್ಮತ್ತು ಅವೇ ಪ್ರಕಾರವಾದ ಗುತ್ತು ಮಾಡಿಸ್ತಾನ ರಾಜ್ಯ ಮಾಗಣೆ ಸಾರಥ್ಯ ಮಲ್ಲಾಕಲು ಹಿಡಿದು ಬರ್ತಾನೆ ಏಲಿತ್ತಿ ಬಡಬೇರಿ ಪತ್ತಪ್ಪೆನ ಜೋಕುಲ್ನ ತನು ಮದ್ಯುಡು ಮಾಯಪ್ರಭಾಲ ಒಂದು ಬತ್ತಲೆ ಕೋಡೆದಾತ ದಿನಕ್ಕೂ ಒರಿ ಉಳ್ಳಾಗಿ ಅವೇ ಪ್ರಕಾರವಾದ ಮೂಲಮೈ ಸಂಧ್ಯಾಗಿ ಅಂಚಿನ ವರಾಮೂರ್ತಿ ಪಂಜುರ್ಲಿಗೂ ಕೊಂಗನಾಡದ ಸತ್ಯ ದೇವತೆಗೆ ಅಕಲ ಅಣ್ಣಪ್ಪನ ಸೇವೆಯನ್ನು ಒಪ್ಪಿದುಕೊರ್ಲೆ ಕಾಂಡಿ ಇನಿತಾತಿನಕ್ಕೂ ಕಾಂಡದಾತ ಬರ್ತವು ಎಡ್ಡೆ ಮೂರ್ತ ಎಡ್ಡೆಗಳಿಗೆ ಬೆಳ್ಯಾಮಾರ ಸತ್ಯ ಅನ್ಪು ನಕ್ಷತ್ರ ಲೆಕ್ಕಾಚಾರ ಧರ್ಮ ಕೊಡದಿಂದ ಸೇವೆನೇ ಆಯನ ಚಿತ್ತೂಕು ತಕ್ಕ ಒಪ್ಪಿದುಕೊರ್ಲೆ ಕಾಂಡಿ ತಾನುಲ್ಲೆ ಬನ್ಪು ನಕ್ಷತ್ರ ಎದ ತಟ್ಟದ ಭಾಷೆ ಕೊರ್ಲೆ ಕಾಂಡಿ ಐತ ಬಿರುಡು ಮಾಮಲ್ಲ ವಂಚಿತ್ರ ಅಪ್ಪಿಗೆ ಸರಿಸಮಾನ ವಂಚಿತ್ರ ಶಕ್ತಿ ಬನ್ಪು ನಕ್ಷತ್ರ ಲೆಕ್ಕಾಚಾರ ಬಯ್ಯದಾತು ಹೊರ್ತುಗು ಇನಿತಾತಿನಕೋ ಒಂಜಿದೆ ವಿದತ್ತ ಮಾಯಾ ಮುತ್ತಾರೋಡು ಬರ್ಪೆ ಬನ್ಪು ನಕ್ಷತ್ರ ಬಲು ಭಾಷೆ ಆ ಭಾಷೆಗೆ ದೋಷ ಮಲ್ಪಂದಲಕ ಪತ್ತೆಸಲು ಭೂಪತ್ತೊಂಡರೆ ಪತ್ತು ಮದಿತೊಂಡರೆ ಮಾಯ ನಿಕಲ ಪೂರ್ವಜರ್ನ ಮದಿಪುಗು ಕೆಬ್ಬಿಕೊರುಂದು ಗ್ರಾಮ ದೇವರಿನಂಚಿಲ ಗ್ರಾಮದ ಸತ್ಯುಲ್ ನಂಚಿಲ ತೂದು ಈ ತಾತಿನೋಕು ಮಾಯ ಪ್ರಬಾಲ ಒಂದು ಭತ್ತ ನಕ್ಷತ್ರ ಮೂರ್ತದ ಗಲಿಗೆ ಒಂಜಿ ಬಿದತ್ತ ಮಾಯ ಮುತ್ತಾರಡು ಬರ್ಪೆ ಬನ್ಪು ನಕ್ಷತ್ರ ನಿಖಲ ಪೂರ್ವಜರಿಗೆ ಕೊರ್ತು ನಕ್ಷತ್ರ ಭಾಷೆಗೆ ದೋಷ ಮಲ್ಪಂದಕ ಪ್ರತಾಮುಡು ಒರುವಾರುಡು ಗಗ್ಗಾಡ್ದೆಚ್ಚಿಡು ಬತ್ತೊಂಡೆ ಮದಿಮಾಲೆ ಸಿರಿಸಿಂಗಾರ ಅವೊಂದು ಗಗ್ಗಾಡ್ದೆಚ್ಚಿಡು ಬತ್ತದೆ ಕೈತ ಬಗರ ಭಾಷೆಯ ಕಣ್ಣ ಸೊನ್ನೆ ಅಗ್ಗಿದ ಅವರನ್ನು ಬೋಂದು ಬತ್ತೆ ಆ ಪೊರ್ತುಡು ನಿಖಲೆಗೆ ತಟ್ಟದ ಭಾಷೆಯನ್ನು ಕೊರಿಯ ಈ ರೂಪ ಬಿಡ್ಪೆ ಕುಡಂಜಿ ರೂಪಡು ಬರ್ಪೆ ಬನ್ಪು ನಕ್ಷತ್ರ ಬಡಕಾಯಿ ರಾಜ್ಯದ ಕಟ್ಟು ತೆನ್ಕಾಯಿ ರಾಜ್ಯದ ಹುಟ್ಟು ಭೂತಾಲ ಪಾಂಡೆ ಮಲ್ತೊಂಬೈದು ನಕ್ಷತ್ರ 14 ಕಟ್ಲೆ ಬನ್ಪು ನಕ್ಷತ್ರ ಲೆಕ್ಕಾಚಾರ ಪತಿಮಾನ ಚುಡ್ಡು ತತ್ತದ ಬೋಣಂದಿತ್ತನ್ನ ಅನಲ ಎಲ್ಲ ಇಲ್ಲದ ಸುತ್ತಾಡ ನಿಕಲ್ಲ ಕಂತರ ಮನುಷ್ಯ ಮಾತ್ಮರಿಗೆಂಚ ಬಾಲ್ಯ ಯೌವನ ಮುಪ್ಪು ಬನ್ಪು ನಕ್ಷತ್ರ ಮೋಜಿ ವಿಧಾನ ಉಂಡ ಅವೇ ಪ್ರಕಾರವಾದಿ ಎಂಕಲೆಗಿಲ್ಲ ದೈವಲೆಗಿಲ್ಲ ಬಾಲ್ಯ ಯೌವನ ಮುಪ್ಪು ಬನ್ಪು ನಕ್ಷತ್ರ ಮೋಜಿ ವಿಧಾನ ಒಂದು ವಾರ ಬಾಲ್ಯ ಪ್ರಾಯಡು ಬತ್ತೊಂಡೆ ಇರುವಾರ ನಡುವು ಯೌವನ ಪ್ರಾಯ ಪತಿಮಾನಿತ್ತಡು ರಾಜ್ಯನಿಗೆ ಡಿಬ್ಬಾಣಿಗೆರೆ ಮಲ್ಪ ಒಂದು ತಾನು ಮಧ್ಯಮ ಆಯ್ತಾ ಒಂದು ಬತ್ತಲೆ ಕಾಣು ಮುತ್ತಾರಡು ಅಣಿ ಕುಟುದು ಆಯ್ತಾ ತಿರಿ ಕುಟುದು ಶೃಂಗಾರ ಅಂಗಾಂಗೋಗೆ ಚಿನ್ನಾಭರಣೊಂದು ಧಾರಣೆ ಮಲ್ತೊಂದು ಮುಂಡೋಡ್ದು ಮಿತ್ತಿಯನ್ನ ಏಳುಕೋಲ್ದ ಮುಡಿಲಿ ಏರೊಂದು
ಆಡುನ ಗಂಟೆ ಬೀಜುನ ಚಾವಲ ಅಲವಿನ ಕರ್ಸಲಿನ ಮತ್ತೊಂದು ಶಾಂತಿ ಮನ್ಪು ನಕ್ಷತ್ರ 5-19 ನಕ್ಷತ್ರ ಮುಹೂರ್ತದ ಗಲಿಗೆ ಸರ್ವ ಕಟ್ಲಿನ ಸಸೂತ್ರ ಮಲ್ಪ ಒಂದು ಬತ್ತೆ ದೇವರಿಗೆ ಮೆಚ್ಚುಲಕ ಅವೇ ಪ್ರಕಾರವಾದ ಮಣ್ಣು ಮೆಚ್ಚುಲಕ ನಿಕಲಪೂರ ಹಿರಿಯರು ಮೆಚ್ಚುಲಕ ನಾಗಬೆಮ್ಮೆರ ಮೆಚ್ಚುಲಕ ಈ ಬರ್ತು ಸಂದರ್ಭದ ಪ್ರಕಾರವಾದ ಎಲ್ಲ ಇಲ್ಲದ ಸಂಚಾರಡ ಇಡೀ ನೂಲು ಪಾಲು ಬ್ರಹ್ಮಕುಲ ಸಮಸ್ತ ಸರ್ವೆಲ್ಲೊಂದು ಮಾಯ ಪ್ರಬಾಲ ಒಂದು 5 ನಕ್ಷತ್ರ ವೇಲಾಮೂರ್ತದ ಗಲಿಗೆ ಪುಂಚೊಡಿತ್ತು ನಕ್ಷತ್ರ ಮರಿಯಾನು ಭಕ್ತಿ ಬನ್ಪು ನಕ್ಷತ್ರ ಕೋರಡು ನಿಕಲು ಕೊಟ್ಟಿದ್ದೀನಿ ವ್ಯಕ್ತಿನ ಮಿತ್ತೊಂಜಿ ಸತ್ಯಾದ ಬೈದೆ ಮಾರಿಯಮ್ಮ ಮುತ್ಯಮ್ಮ ದುರ್ಗ ಪರಮೇಶ್ವರನ ರೂಪನು ತಾಳೊಂದು ಬತ್ತೆ ಅದೇ ಏಳನಾಲಾಯನ ಭೂಮಿಗೆ ಆಸಂದು ಬತ್ತಲೆ ಕಾಡು ಈ ಬರ್ತು ಸಂದರ್ಭದ ಪ್ರಕಾರವಾದ ಮಾಯಯಾನ ಪ್ರಬಾಲ ಒಂದು ಬತ್ತ ನಕ್ಷತ್ರ ವೇಲಾಮೂರ್ತದ ಗಲಿಗೆ ಎಂಚ ವಿಷನ ಅಮೃತನ ಪಾಪನ ಪುಣ್ಯನ ಮಿತ್ತು ಕೊಲ್ಪುವೆ ತೀರ್ಥದಂಟಿರ್ದು ಬೋವೆ ಪೂರ ಅಪೂರ ಆದುಬೋವ ಪೂರ ಆದುಬೋವ ಈ ಮಣ್ಣಗೊಂಜಿ ಅಪವಾದ ಎಂಕೊಂಜಿ ಅಪಕೀರ್ತಿ ನಿಖಲೆಗೊಂಜಿ ಸಾದಿ ಎನದೈವಾದಿನಗೊಂಜಿ ಸಾದಿ ಆದುಪೋವ ಪನ್ಪು ನಕ್ಷತ್ರ 2 ತಾರದ ಗಣಿತಾಧಾರ ಮದಿಚುಗೋರಳಿಯ ಪನ್ಪು ನಕ್ಷತ್ರ ವಿಚಾರಣೆಗೆ ಎಂಡದ ಬೆರಳ ಇಲ್ಲದ ಸಂಚಾರಡ ಅಪ್ಪೆ ರಕ್ತೇಶ್ವರಿಡ ಓ ನನ್ನ ಎಂಕಲು ದೇವರು ಪಂಡದ ಪೂಜೆ ಮತ್ತು ನನ್ನ ಚಿತ್ತನ ಶಕ್ತಿ ಮಿತಾದ ದಿನಕ್ಕೂ ನಿನ್ನ ಈ ಒಂದು ರಾಜ್ಯಾಂಗನ ಲೆಕ್ಕೊಡು ನಿನ್ನ ಪೊರ್ಲು ಎಂಕಲು ತೋಡು ಪಂಡ ನನ್ನ ಚಿತ್ತನ ಆಸೆ ಎಂಕಲ್ಲ ಅಂಚನೆಯಲ್ಲಿ ಎತ್ತೊಂಡ 10 ಮದಿಪುನಗ ಈ ಮುತ್ತಾರುಡು ಬತ್ತದು ಈ ಎಂಕಲಿಗೆ ನಿಜ ರೂಪನ ತೋಜಾಯ ಅಂಚಾದು ಪುನಗ ಈ ಉಂಡಾಯಿನ ಚಿತ್ತನ ಗಳಿಗೆ ವಿಷ ಅಮೃತನ ಬಣ್ಣದ ಪನಿಯರೇ ಎಂಕಲಿಗೆ ಗೋಚಾರ ಮನುಷ್ಯರೇ ಎಂಕಲು ಅಂಚಾದ ಕೂಡಲ ವಿಷಗಳಿಗೆ ಇತ್ತಂಡ ಇನ್ನು ತಟ್ಟು ಪಾರಾದ ರಾಜ್ಯೋಗ ಪಾಡು ಅಮೃತ ಇತ್ತಂಡ ಇನ್ನು ರಾಜ್ಯೋಗ ಒದಗಾದು ಕೊರುವೆಲ್ದ ಗ್ರಾಮಸ್ಥರಿಗೆ ಒದಗಾದುಕೊಂಡು ಬಣ್ಣದ ಭಕ್ತರನ್ನ ಪರವಾದ ಕೊರುವೆಲ್ದ ಗ್ರಾಮಸ್ಥರನ್ನ ಪರವಾದ ಪ್ರಾರ್ಥನೆ ಎಲ್ಲ ಇಲ್ಲದ ಸಂಸಾರ ಉಂಡಾಯಿನ ದೇವೋಗು ನಿಕಲ ಕೊಂಡಾಟದ ಮದಿಪು ನಿಕಲ ಸ್ವಾಮಿ ಅಪ್ಪೆಲ ಕಂತನ ರಕ್ತೇಶ್ವರಿ ಎಂಗಳಿಗೆ ದುರ್ಗಿಗೆ ಸರಿ ಸಮಾನ ವಂಚತ್ರ ಮಾಯಾ ಪನ್ನಂಡಲ ತಪ್ಪ ಒಂದು ಬಂದು ನಕ್ಷತ್ರ ನಿಕಲ ಭಕ್ತಿದ ಮದಿಪು ಈ ಬರ್ತು ಸಂದರ್ಭದ ಪ್ರಕಾರವಾದ ಮಾಯಾ ಪ್ರಬಾಲ ಒಂದು 5 ನಕ್ಷತ್ರ ಮುಹೂರ್ತದ ಗಲಿಗೆ ಗ್ರಾಮದೇವರಿ ಗ್ರಾಮದ ಸತ್ಯವನ್ನ ನಿಕಲ ಪೂರ್ವಜರ್ನ ಮದಿಪು ಗೆಬೆಗೊಂದು ವ್ಯಕ್ತಿನ ಮಿತ್ತೊಂಜಿ ಶಕ್ತಿಯಾದ ಮಾಯ ಪ್ರಬಾಲ ಒಂದು 5 ನಕ್ಷತ್ರ ವೇಲಾಮೂರ್ತದ ಗಲಿಗೆ ಬೆರಳ ಇಲ್ಲದ ಸಂಸಾರ ಆನೆಗೆ ಅಂಕುಶದ ಬಲಗೆ ಕುದುರೆಗೆ ಕಡಿವಾಣದ ಬಲಗೆ ದೈವಲೆಗೆ ಮದಿಪುದ ಬಲ ಬನ್ಪು ನಕ್ಷತ್ರ ಲೆಕ್ಕ ನಿಕಲ ಮದಿಪು ತುಂಬು ಎನ್ನ ಮಾಯಪಿರ ಬನ್ಪು ನಕ್ಷತ್ರ ವಿಚಾರ ಪಾಲು 4 ವೇದ ಆಜಿ ಶಾಸ್ತ್ರ 18 ಪುರಾಣನೆ ಪಾರಾಯಣ ಮಲ್ಪು ನಕ್ಷತ್ರ ನೂಲು ಪಾಲು ಬ್ರಹ್ಮಕುಲ ನಿಕುಲು ಎತ್ತರದ ಮತ್ತಾರ್ಮೇಡೆ ನಿಕಲೆನೆ ಕೊಲ್ಲಾದೆ ಗುತ್ತು ಮಡಸ್ತಾಣನು ರಾಜ್ಯ ಮಾಗನೇನು ಎಡಾಬಲ ಕೊಲ್ಲಾದೆ ನಿಖಲತನ ಮಧ್ಯಳು ಇನಿತಾತಿನಕು ಮಾಯ ಪ್ರಬಾಲ ಒಂದು 5 ನಕ್ಷತ್ರ ಮುಹೂರ್ತದ ಗಲಿಗೆ ಅದೇ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಬೋಡು ನಕ್ಷತ್ರ ತೀರ್ಮಾನದ ಪ್ರಕಾರವಾದ ಬ್ರಹ್ಮಕುಲ ನಿಕುಲು ನಾಗಬೆಮ್ಮೆರ್ನ ಚಿತ್ತ ಈ ಮಣ್ಣದ ಮಾತ್ಮ್ಯದ ಕಲೆ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಬೋಡು ನಕ್ಷತ್ರ ಸರ್ವ ಕಟ್ಲೆಯನ್ನ ಸಸೂತ್ರ ಮಲ್ಪ ಒಂದು ಬತ್ತಲೆ ಕಾಂಡು ದೇವರಿಗೊಂಜಿ ತಂತ್ರಿ ಅರಸುಗೊಂಜಿ ಮಂತ್ರಿ ಗುತ್ತುಗೊಂಜಿ ಬಂಟಿ ಒಂದು ಪವಿತ್ರವಾಯಿ ನಕ್ಷತ್ರ ಸೊತ್ತು ತ್ರಿಮೂರ್ತಿಲೆಗೆ ಸರಿಸಮಾನ ನಕ್ಷತ್ರ ಸೊತ್ತೊಂದ ಬಣ್ಣಂಡಲ ತಪ್ಪ ಬಂದು ಈ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಆಣ ತರೆದು ಬತ್ತನ ಬಣ್ಣ ಮುತ್ತೇಸನಂತ ಈ ರೆಂಜದಡಿತ ಮಣ್ಣು ಈ ರೆಂಜದಡಿತ ಮಣ್ಣು ನಿಕಲೇನಿ ಎಡಾಬಲ ಉಂಟದೆ ನಿಕಲತನ ಮಧ್ಯಡು ದೇವಿ ಸ್ವರೂಪಿಣಿ ಅದು ಮಾಯಯಾನ ಕಲ ಜತದ ಬೈದೆ ಎನ್ನ ಏಳುಗೋಳ್ದ ಮುಡಿ ನೀರೊಂದು ಬಾಕ್ಯಾರಿಗೂ ಜತ್ತದು ಸರ್ವ ಕಟ್ಲೆಯನ್ನ ಸಸೂತ್ರ ಮಲ್ಪ ಒಂದು ಬತ್ತಲೆ ಕಾಣಿ ಅದೇ ಬ್ರಹ್ಮಕುಲನ ನಿಕಲನಿ ಎದುರು ಸದ್ರ ಕುಲ್ಲಾದೆ ಮಾಯ ನಿಕಲ ಎದುರುಡು ಉಂಟದೆ ಬ್ರಹ್ಮದೇವರನ್ನು ತೂವರ ಬೋಡುಂದಾಂಡ ದಳ ಬ್ರಹ್ಮಲೋಕೋಗುದಾಲ ಬೋಡುಂದಿಜ್ಜಿ ಬ್ರಾಹ್ಮಣರನ್ನು ತೂಣುಂದಿತ್ತನ ಬ್ರಹ್ಮದೇವರನ್ನು ತೂದು ಬತ್ತಿ ನಕ್ಷತ್ರ ಪುಣ್ಯದ ಫಲ ತಿಕ್ಕೊಂಡು ಬನ್ಪು ನಕ್ಷತ್ರ ಲೆಕ್ಕಾಚಾರ ಅದೇ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಬ್ರಾಹ್ಮಣ ಕುಲಟ ನಿಕಲ ನಾಗಬೆಮ್ಮೆರಡಲ ಅವೇ ಪ್ರಕಾರವಾದ
ಎಂಕಲೆಗೆ ಸರ್ವಶಕ್ತಿ ಜಲ ಧೂಪ ದೀಪ ನಿತ್ಯದ ಬಲ್ಪು ನಿತ್ಯದ ಪೂ ನೀರಿನ ದೀಪವನ್ನು ಬೈದು ನಂಚಿತ್ರ ಕಟ್ಲೆ ಆ ಕಟ್ಲೆ ನೀವು ವರ್ಷ 16 ತಿಂಗಳು ಮಾಯೆ ಅನ್ನಿಕಲ ಕಾಯ್ದು ಗೆತ್ತೊಂದು ಬೈದು ನಂಚಿತ್ರ ಮೂರ್ತ ಈ ಮಣ್ಣಿಗೆ ಬೆರಪು ನಂಚಿತ್ರ ಸಾವಿರಾರು ಭಕ್ತರು ಆಣ ತರೆಡಿದು ಬತ್ತನ ಪೊಣ್ಣ ಮುತ್ತೇಸರ ಉಂಟ ದಾಣೆ ಮಾತ ನಟದು ನಾಗವೆಂಬೆರಡಲ್ಲ ಎಂಕಲ್ಡಲ್ಲ ನಟದು ಮಣ್ಣನ್ನು ಮುಂಡೋಗು ಪಾಡೊಂದು ಪೋಯರಿಂದೆತ್ತು ನಾಂಡಲ ಮುಂಡೊಂದು ಒರಿಪದೆ ಶಾಶ್ವತದ ಪ್ರಸಾದವನ್ನು ಪಾಡಪ ಒಂದು ಬೈದು ನಂಚಿತ್ರ ಮೂರ್ತ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಇನಿತಾತಿನೊಕ್ಕು ಗ್ರಾಮ ದೇವರಿಗೆ ಕೊಡಿ ಹಿಡಿದು ಉತ್ಸವ ಮತ್ತೆ ಎಂಕಲೆಗೆ ಬೋಡು ಆಪುನಂಚತ್ನ ದೊಂಪ ಹಿಡಿದು ಉತ್ಸವ ಬಂಪುನಂಚತ್ನ ರಡ್ಡದಿಂತ ಉತ್ಸವನು ನಿಕಲ ಕೈಟಿ ಮಾಮಲ್ಲವ ಅಂಚತ್ನ ಸಂತೋಷ ಮಲ್ತದು ಒಲಕೊಂಡ ಮಾಮಲ್ಲ ಚಿಂತೆತ್ತನು ಭಯತ್ತನು ಎಂಕಲ ಕೈಟಿ ಎಂಚ ಮಲ್ಪವೀರ ಬಂಪುನಂಚತ್ನ ಭಯೋನು ಮಾತ ನಿರ್ಭಯ ಮಲ್ಪ ಒಂದು ಸರ್ವ ಕಟ್ಲೆನ್ನ ಎನ್ನ 14 ಕಟ್ಲೆನ್ನ ಮಾಯದ ಪರಂಬರಿಕೆ ಸ್ವೀಕಾರ ಮಲ್ಪ ಒಂದು ಬತ್ತಲೆ ಕಾಡು ಇನಿತಾತಿನಕು ಅಂಚಿತ್ರ ವಿಷಗಂಡಾಂತರದ ಪಾಲು ಸ್ವಾಮೀ ದೈವ ರಕ್ತೇಶ್ವರಿಯೇ ಎಂಕಲ್ಲಕ್ಕಂತರ ಮನುಷ್ಯ ಮಾತ್ಮೆರಡ ಈ ಕೇನೊಂದುಲ್ಲ ಎಂಕಲೆಗ ಬಂಜಿದ ಜನನ ಬೆರಿಟು ಮರಣ ಉಪ್ಪು ಬಳಿ ಫಲಾರ ಮಲ್ಪುನಂಚತ್ರ ಮನುಷ್ಯ ಮಾತ್ಮೆರೆ ಕೋಡೆಗೆ ಜನನ ಇನಿಕ್ ಜೀವನ ಎಲ್ಲೆಗೆ ಮರಣ ಮೂಜಿದಿಂತ ಬಾಳ್ವೆ ಪನ್ಪುನಂಚತ್ರ ನಿಕಲೆಗೆ ಮನುಷ್ಯ ಮಾತ್ಮೆರೆಗೆ ಈ ಮಣ್ಣು ಶಾಶ್ವತ ಮಾಯ ಶಾಶ್ವತ ನಾಗ ಬೆಮ್ಮೆರೆ ಶಾಶ್ವತ ಮಾಯ ಶಾಶ್ವತ ಪನ್ಪುನಂಚತ್ರ ಲೆಕ್ಕಾಚಾರ ಆ ಸೂರ್ಯಚಂದ್ರ ದೇವರಿಗೆ ಅಪಮರಣ ಬರ್ಪುಣ ಆ ಪುರ್ತುಡು ದೈವಗೂ ದೇವರಿಗೆ ಮಣ್ಣಿಗೆ ಮರಣ ಬಂಪುನಂಚತ್ರ ಲೆಕ್ಕಾಚಾರ ಈ ಪುರ್ತು ಸಂದರ್ಭದ ಪ್ರಕಾರವಾದ ನಮ್ಮ ರಾಜ್ಯಗೂ ಪಾಪದ ಕುಲಕೋಟಿ ಕುಟುಂಬಗೂ ಪೆರ್ಲಾ ಇಲ್ಲದ ಸಂಸಾರದ ಕುಲಗೆ ಒಲ್ಪನೆ ಪಡು ಎಂಚನೆ ಪಡು ಅಂಚಿತ್ರ ವಿಷಗಂಡಾಂತರದ ಪಾಲು ಪಾಪದ ಕುಲಕೋಟಿ ಕುಟುಂಬಗೂ ಬೀಜಿಪ್ಪುನಂದಿತ್ತನ ಇಷ್ಣುನವಾನ ಅಂಚತ್ರ ಗರುಡನ ಬಾಯಿಗೆ ಆವರಣೆ ಮಲ್ತು ಕೊಡ್ತು ಕಾಯಿನ ದುಂಬು ಬೀಜಿನ ಗಾಲಿ ರಡ್ಡ ತಂದ ಮೂಜನ ದೈವ ರಕ್ತೇಶ್ವರಿ ಪಲಿತರೆ ಬುರ್ಜಲ್ಗೆ ಬಂಪಾದು ಕೊಡ್ತ ಸಂಸಾರಡ ಯೋಗತ್ತು ನಂಚತ್ರ ಕುಟುಂಬಸ್ಥಿರ ನಿಕುಲು ಭಾಗ್ಯತ್ತು ನಂಚತ್ರ ದೈವ ಯಾನೆ ಅದೇ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಬೋಡು ಅಪನಂಚತ್ರ ತೀರ್ಮಾನದ ಪ್ರಕಾರವಾದ ಮಾಮಲ್ಲ ವಂಚತ್ರ ಅಧಿಕಾರದ ಮಣ್ಣು ಅಧಿಕಾರದ ದೈವಾದಿನಯಾನ ಕಟ್ಟುಬುಡಿ ನಂಚತ್ರ ರಾಜ್ಯ ನಿಕುಲ್ಲತ್ತೆ ಕಟ್ಟುಬುಡಿ ನಂಚತ್ರ ಸತ್ಯಯಾನ್ನತ್ತೆ ಹೊಸತೇನೆ ತೋಡಂದೆ ಪರತ್ತೇನೆ ನಿಗಪಂದೆ ಪೂರ್ವಕಾಲದ ಕಟ್ಲದ ಪ್ರಕಾರವಾದ ಈ ಬರ್ತುಡು ನಮಗೆ ಏರು ಬರಿಯಾದುಳ್ಳರಿಗೆ ನೂಲು ಪಾಲೆ ಬ್ರಹ್ಮಕುಲೊಟ್ಟು ನಮಗೆ ಆವುಕ ಭಾಸ್ಕರ ನಿಂತು ಹೋಗ್ಬಿಟ್ರೆ ಪ್ರಸನ್ನರೇ ಲಕ್ಷ್ಮೀಶ್ ಭಟ್ರ ರಾಮಚಂದ್ರ ಭಟ್ರ ಮಾಮಲ್ಲ ವಂಶತನ ಅಧಿಕಾರದ ಮನ್ನಡೆ ಅಧಿಕಾರದ ದೈವ ನಿಕುಲಿಯನ್ನ ದೈವಂದುದಲ್ಲ ಪೂಜೆ ಪುರಸ್ಕಾರ ಮಲ್ಪುನೆತ್ತು ದೇವೇದಂದೆ ಪೂಜೆ ಪುರಸ್ಕಾರ ಮಲ್ತುಂಬ ಇದ್ದೀನಿ ಕೋಡೆ ಮುಟ್ಟ ಅಂಚಾದಪ್ಪನಗ ಹೊಸತ್ತೇನು ತೋಡಂದೆ ಪರತ್ತೇನು ನಿಗಪಂದೆ ಪೂರ್ವಕಾಲದ ಕಟ್ಲೆದ ಪ್ರಕಾರವಾದ ನೂಲು ಪಾಲು ಬ್ರಹ್ಮಕುಲ ಇನಿತಾತಿನಕು ನಿಕುಲ್ಲ ಲೆಪ್ಪುಗು ಬಯಕದು ಬೈದಿನಸ್ತೆ ಸಾಯದ ಇನಿತಾತನಕು ಪಿಂಗಾರ್ದ ಪುರ್ಪಗು ಬಯಕದು ಬೈದಿನಿ ಒರಿಯನ್ಲೆತ್ತಂಡ ಅಂದಿಗೆ ಒರಿಯನ್ಲೆತ್ತಂಡ ಅತ್ತಿಗೆ ಬನ್ಪುನಂಚತ್ರ ಪರಿಭೇದದ ಅಲಜ್ಜಿ ಊರುಗು ರಾಜಿ ಅಂಡಲ ಅಪ್ಪೆಗೆ ಮಗೇನೆ ಬನ್ಪುನಂಚತ್ರ ತೀರ್ಮಾನ ಅದೇ ಇನಿತಾತಿನಕು ನೂಲು ಪಾಲು ಪೆರ್ಲಾ ಇಲ್ಲದ ಕುಲಕೋಟಿ ಕುಟ್ಮ ರೆಂಜದಡಿತ ಮನಡೆ ಭಕ್ತಿಪೂರ್ವಕವಾದ ಮಣ್ಣಿಗೆ ತರ ತಗ್ಗಾದು ನಾಗದೇವರಿಗೆ ತಗ್ಗಾದು ಮಾಯೊಲೆಗೆ ತರ ತಗ್ಗಾದ ಬೈದಿನಂಚತ್ನ ಸದ್ಭಕ್ತಿರು ಸಮಸ್ತ ಸರ್ವೇರ್ಲಂದು ಒರಿಯತ್ತೆ ಬಂತು ಆಗಮನತ್ತು ನೂಲು ಪಾಲು ಬ್ರಹ್ಮಕುಲ ಸಮಸ್ತ ಸರ್ವೇರ್ಲಂದು അവിടെ പെരലായില്ലാത്ത സംസാരട നൂല് പാല് ബ്രഹ്മകുല സമതರಿಗೆ ಅಂದಾಂಡ ಒಂಜಿ ಗುತ್ತು ರಡ್ಡು ಗುತ್ತು 10-14 ಗುತ್ತಿರುದು ನಮಕೇರು ಬರಿಯಾದುಳ್ಳೇರಿಗೆ
ಸಮದಾರಿಗೆ ಅಗತ್ತೊಂಡಿರುತ್ತೆ ಅವಡೇ ಬರ್ತಾಡು ಗಗ್ಗಾಡ್ದಿಟ್ಟಿಡು ಆಪುನಂಚ ಎತ್ತನ ಬರ್ತಾಡು ಗುತ್ತು ಗುತ್ತು ಮಡಸ್ತಾನ ಇತದು ಎನ್ನ ಗಗ್ಗಾಡ್ದ ಸೇಬಿನ ಮಾಯವಲಕ್ಕೊಂದು ಬತ್ತಲೆ ಕಾಣಿ ಅದೇ ಬೋಡು ಬೋಡು ಆಪನಂಚೆತ್ತನ ಒಕ್ಕೆತ್ತೇರಿ ಬಣ್ಣ ಹಾಕೋರು ಸಂಸಾರದ ಕುಳು ಮಾತ ಗುತ್ತು ಗುತ್ತು ಮಡಸ್ತಾನ ಸಮಸ್ತ ಸರ್ವೆ ಇಲ್ಲಂದೆ ನಾಲಿಲ್ಲಿ ನಟ್ಟಿಲ್ಲ ಬರ್ಕೆಯ ಮೊಯ್ಲಿ ಮೂಲ್ಯ ನಕಲಿಗೆ ಏರು ಮರ್ಯಾದುಳ್ಳೇರಿಗೆ ನಮಕ್ಕೆ ರಾಶಿ ಅವಡೇ ನಾಲಿಲ್ಲ ನಟ್ಟಿಲ್ಲ ಬರ್ಕೆ ಎನಲ ಕಂತನ ದೈವದ ಕಿರುವಾಲಿಗ ಕೈಕೊರಿ ನಂಚತ್ನ ಪುಣ್ಯ ಪುರುಷರು ಸಮಸ್ತ ಸರ್ವೆ ಇಲ್ಲಂದೆ ಮೊಯ್ಲಿ ಮೂಲ್ಯನ ಕುಳ್ಳು ಸಮಸ್ತ ಸರ್ವೆ ಇಲ್ಲಂದೆ ಅವಡೆ ಭಗವತಿ ಸಂಸಾರ ಕಾಳಿಕಂಬ ಸಂಸಾರ ಸಮದಾರಿಗತ್ತೆ ಅವಡೇ ಸರ್ವೇರನ್ನ ಮಾಯಲೆತ್ತುಕೊಂಡಾಡ್ವೆ ಅವಡೇ ಎಲ್ಲ ಇಲ್ಲದ ಸಂಸಾರಡ ವೇಲ್ಲು ಅವೇಲ ಮಲ್ಪಂದೆ ಪೂರ್ವಕ್ಕೊಂದು ಅಪರ ಮಲ್ಪಂದೆ ಅಪರಕ್ಕೊಂದು ಪೂರ್ವ ಮಲ್ಪಂದೆ ನಿಖಲೇನಾದ್ಲ ದನಿಪ ಒಂದೆ ಮಾಯುರ್ದು ತಾಣಾದ್ಲ ದನಿವಂದೆ ಹೊಸತ್ತೇನು ತೋಡಂದೆ ಪರತ್ತೇನು ನಿಗಪಂದೆ ಪೂರಕಾಲದ ಕಟ್ಲೆದ ಪ್ರಕಾರವಾದ ನೂಲು ಪಾಲು ಬ್ರಹ್ಮಕುಲಕ್ಕೂ ಪಿಂಗಾಡ್ದ ಪುರ್ಪ ಕಾಯಿ ಬೊಂಡ ಪತ್ತು ಕೈಕ್ ಸೂಡಿದ ಬೂಲ್ಯ ಗುತ್ತು ಗುತ್ತು ಮಡಸ್ತಾನಗು ಬಟ್ಟಾಲ್ದಂಗಂದ ಸಂದಾಯ್ತ ಮಲ್ತೊಣಗನೆ ಅವಡೇ ಬೆಲ್ಲ ಇಲ್ಲದ ಸಂಸಾರದ ನಮ್ಗೆ ನಕ್ಷತ್ರ ಭಕ್ತಿಯ ಸಮಸ್ತ ಸರ್ವೆ ಇಲ್ಲ ನೂಲು ಪಾಲು ಬ್ರಹ್ಮಕುಲ ಸಮಸ್ತ ಸರ್ವೆ ಇಲ್ಲ ಅಂದ್ರೆ ಇನಿತಾತಿನಕು ರೆಂಜದಡಿತ ಮಣ್ಣದು ಪೋಯಗೆ ಅಲ್ಪ ಎಂಕಲ ಮಣ್ಣದ ಮರ್ಯಾದಿನ ಸಂದಾಯಿತ ದೈವಾದಲೆತ್ತ ವಿಚಾರ ಮಲ್ತಿನ್ನಜ್ಜಿ ಬೆಲ್ಲ ಇಲ್ಲದ ಸಂಸಾರದ ಕುಲ್ಲ ಎಂಕಲಿ ಎತ್ತಿಕೆಯನ್ನಜ್ಜಿ ಅಲ್ಪ ನಕ್ಷತ್ರ ಅಪವಾದ ಅಪಕೀರ್ತಿ ಕೋಡೆಗೆ ಬರಲಿಕ್ಕೆ ನಕ್ಷತ್ರ ಮಾಯತ್ತು ಇನಿತಾತಿನಕು ನೂಲು ಪಾಲು ಬ್ರಹ್ಮಕುಲ ಗುತ್ತು ಮನಸ್ಥಾನ ಭಾವ ಬರಿಯದೆ ಮಾತಿಲ್ಲ ಒರಿಯತ್ತೆ ಮನ್ಪುನಂಚತ್ರ ತೀರ್ಮಾನತ್ತೆ ಸರ್ವೀರನ್ನ ಎತ್ತುಕೊಂಡಾಡದೆ ಕಾಯ್ಕೊಂಡದ್ದು ತಿಂಗಾಡ್ದ ಪುರ್ಪಗು ಅಪ್ಪನೆ ಕೊರ್ಪೆ ತಿಂಗಾಡ್ದ ಪುರ್ಪಗೆ ಅಪ್ಪನೆ ಕೊರ್ಪೆ ಅವಡೇ ಬೆಲ್ಲ ಇಲ್ಲದ ಸಂಸಾರದ ರಂಜದಡಿತ ಮಣ್ಣು ಒಂದು ಕಾಡಿನ ಕಡುಪಾದ ನಾಡಿಂದು ಮಲ್ಪಾದ ನಾಡಿಂದು ಬೋದು ಕ್ಷೇತ್ರಂದು ಮಲ್ಪ ಒಂದು ವೈದ್ಯನಂಚತ್ತನ ಮೂರ್ತ ಆನಂದಿತ್ತಲ್ಲ ಕಾಡಿದ ಕಟ್ಲೆಯನ್ನ ಅನಾದಿದಂದು ಅನಾದಿಡೆ ಎಂಕುಲು ಕಾಡಡೆ ಇತ್ತನಂಚತ್ತನ ನಾಗಬೆಮ್ಮೆರ್ಲ ಮಾಯಣ್ಣ ನಂದಿಗೋಣೆಲ ಮನ್ಪುನಂಚತ್ತನ ಲೆಕ್ಕಾಚಾರ ಅದೇ ನಾಗಬೆಮ್ಮೆರ್ನ ಬಲಭಾಗುಡು ಇತ್ತನಂಚತ್ರ ಮಾಯಾಮಾತ್ಮ್ಯದ ಕಲೆ ಈ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಆ ಪೊರ್ತುಳ್ಳಂದು ಕಾಡೇ ಈ ಪೊರ್ತುಳ್ಳ ಕಾಡೆ ರೆಂಜದಡಿತ ಮಣ್ಣು ಪಂಪುನಂಚತ್ರ ರೆಂಜದಡಿತನೆ ಬೋಡು ಬೋಡಾಪನಂಚತ್ರ ಐಟೆ ಇಂಕಲ ಗಂಧನು ತರಿತದ ಐಟೆ ಗಂಧ ಕುರ್ಪುನಂಚತ್ರ ದುಂಬುದ ಪೂರದ ಕಾಲದ ಕಟ್ಲೆ ಅದೇ ಮಾತ ದೈವಸ್ಥಾನಡು ಕೊಕ್ಕು ತಪ್ಪು ಕಟ್ಟುನಿಂದಾಂಡಲ ಎಂಕಲ್ನ ಬೋಡು ಬೋಡಾಪನಂಚತ್ರ ಎಂಕಲ್ಗೆ ನಿರೆಲ್ ಕೊಡ್ತುನಂಚತ್ರ ರೆಂಜದ ಆ ಗೆಲ್ಲಿನ ಕಟ್ಟದ ಬೋಡು ಬೋಡಾಪನಂಚತ್ರ ನಿರೆಲ್ ಮಲ್ತೊಂಬರ್ಪುನಂಚತ್ರ ಮೂರ್ತ ಅನಾದಿದ ಕಟ್ಟುಂದು ಅದೇ ಅಂಚಾದಪ್ಪನ ಈ ಕಟ್ಟು ಇನಿಗತ್ತು ಎಲ್ಲಿಗತ್ತು ಸೂರ್ಯಚಂದ್ರಬಾದಿ ಕಾಲಂಟೈ ಮರಣದಾಂತಿನ ಮಣ್ಣಡು ಜನನದಾಂತಿನ ಸತ್ಯುಲೋ ಎಂಕಲ ಕಾಯ್ತು ನೆರೆಪಾದೆ ನೂಲು ಪಾಲು ಬ್ರಹ್ಮಕುಲಕ್ಕೂ ಕೊರ್ಪುನಂಚತ್ರ ಬಲತಪಾಡಿ ಪುಷ್ಪಜನ್ಯಾನಕ್ಕೂ ಬಂಗಾರದ ಪುರ್ಪುಗು ಸತ್ಯ ಮಲ್ಪಾದ ದೇವೆಲ್ಲ ಮಾಯಲ ಕಾತು